ಹಾಯ್ ಅಣ್ಣಪ್ಪ. ಅಣ್ಣಪ್ಪ ಅಣ್ಣಿ, welcome to my live. ಚಾ ಅಂಡೆ ಅಣ್ಣಪ್ಪ ಇರ್ನ ಅಣ್ಣಿಯವರೇ, ಚಾ ಆಯ್ತಾ? ಕಾಫಿ ಆಯ್ ನೀವು ಕುಡಿದಿಲ್ಲಲ್ಲ, ಮತ್ತು ಲೇಟ್ ಅಲ್ಲ ಕುಡಿಯೋದು, ನನಗೆ ನೆನಪಿರಲಿಲ್ಲ. ಸಪೋರ್ಟಿಂಗಲ್ಲಿದ್ದಾರೆ ನಮ್ಮ ಅಣ್ಣಪ್ಪ ಅವರು. Thank you, thank you so much. Live ಮಲ್ದಿತ್ತಾರೆ ಏನಿ ಅಣ್ಣಿಯವರೇ? ಲೈವ್ ಲೈವ್ ಮಾಡಿದ್ರೆ ಇವತ್ತು? ಕಾಲ ನಿನ್ನ ಬೇಡುವೆನು, ಕೊಂಚ ಹಿಂದೆ ಸರಿದು ಬಿಡು. ಸುಂದರ ಕ್ಷಣಗಳನ್ನು ಮರಳಿ ಕೊಡು. ಕೊಂಚ ಹಿಂದೆ ಸರಿದು ಬಿಡು, ಸುಂದರ ಕ್ಷಣಗಳನ್ನು ಮರಳಿ ಕೊಡು. ಮುತ್ತಿನಲ್ಲಿ ಬಚ್ಚಿಟ್ಟುಕೊಂಡಿರಲಿ ಕಂದ. Thank you ಅಣ್ಣಪ್ಪ ಅವರೇ, thank you so much. ಮನಸ್ಸು ಎಂಬ ಕನ್ನಡಿಯು ಒಡೆದು ಹೋಗಬಾರದು, ಬಾಳು ಒಂದು ಗೋಳು ಎಂದು. ಒಂದು ಜೊತೆಗಿರಲಿ, ಏಳು ಬೀಳು ಎಲ್ಲ ದಾಟಿ ಏಳು ತೀವಿ. ಅವಮಾನ ಎಲ್ಲರಿಗುಂಟು ಈ ಲೋಕದ ದೃಷ್ಟಿಯಲ್ಲಿ, ನಾವೆಲ್ಲ ಒಂದೇ ಎಂದು ಆ ದೇವನ ಸೃಷ್ಟಿಯಲ್ಲಿ. ಯಾರಿಗಿನ್ನ ಯಾರಿಗಿನ್ನ ಪರದಾಟ, ನಮ್ಮ ಪ್ರತಿ ಕನಸು ನನಸಾಗುವ ಒಳ್ಳೆ ಕಾಲವು ಮುಂದಿದೆ. ಓ ಮನವೇ, ಓ ಮನವೇ, ನೀ ಕುಗ್ಗದಿರು, ಏನೇ ಸಾಧನೆಗೂ ನೀನೊಪ್ಪುತ್ತಿರು. ಅರಳುವ ಹೂವುಗಳೇ ಆಲಿಸಿರಿ, ಬಾಳೊಂದು ಹೋರಾಟ ಮರೆಯದಿರಿ. ಬೆಳಕಿನ ಕಿರಣಗಳೇ ಬನ್ನಿಸಿರಿ, ಇರುಳಿನಿಂದೆ ಬೆಳಕುಂಟು ತೋರಿಸಿರಿ. ನೋವು ನಲಿವು ಅನ್ನೋದು ಬಾಳ ರೈಲು ಕಂಬಿಗಳು, ನಡುವೆ ನಮ್ಮದಿ ಪಯಣ, ನಗುತ ಸಾಗು ಹಗಲಿರುಳು. ಉಳಿಪೆಟ್ಟು ಬೀಳುವ ಕಲ್ಲೆ ಶಿಲೆಯಾಗಿ ನಿಲ್ಲುವುದು, ನಿನ್ನ ನೋವ ನುಂಗುವ ಜೀವವೇ ನೆಲೆಯಾಗಿ ನಿಲ್ಲುವುದು. ನಮ್ಮ ಆತ್ಮಬಲ ಜೊತೆಗಿರಲು ಆಕಾಶವೇ ಅಂಗೈಲಿ. ಓ ಮನವೇ, ಓ ಮನವೇ, ನೀ ಬದಲಾಗು. ಏನೇ ಸಾಧನೆಗೂ ನೀ ಮೊದಲಾಗು. ಅರಳುವ ಹೂವುಗಳೇ ಆಲಿಸಿರಿ, ಬಾಳೊಂದು ಹೋರಾಟ ಮರೆಯದಿರಿ. ಬೆಳಕಿನ ಕಿರಣಗಳೇ ಬನ್ನಿಸಿರಿ, ഇരുಳಿಂದೆ ಬೆಳಕುಂಟು ತೋರಿಸಿರಿ. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ, ಪ್ರೀತಿ ಈ ನಂಬಿಕೆ ನನ್ನ ಬಾಳಿನಲಿ. ನಿನಗಾಗಿ ನಿನಗಾಗಿ ಈ ತನುಮನವೇ ನಿನಗಾಗಿ. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ, ಪ್ರೀತಿ ನೀ ನಂಬಿಕೆ. ನನಗೊಂದು ಎಣ್ಣೆ ಎಲ್ಲಿದೆ, ನಿನ್ನಾಸೆಗೆಲ್ಲಿ ಕೊನೆಯಿದೆ, ಏಕೆ ಕನಸು ಕಾಣುವೆ, ನಿಧಾನಿಸು ನಿಧಾನಿಸು. ಬಯಸಿದಾಗ ಬರದೆ ಇರುವ ಎರಡು ಮುಖಗಳು, ನಿಯಮದಂತೆ ನಾವು ನೆನೆಸಿದಂತೆ ಬಾಳಲೇನು ಆಗದು, ಅದೇನೇ ಆಗಲಿ. ಇದೇ ನಾಡು ಇದೇ ಭಾಷೆ ಎಂದೆಂದೂ ನನ್ನದಾಗಿರಲಿ, ಎಲ್ಲೇ ಇರಲಿ ಹೇಗೆ ಇರಲಿ, ಕನ್ನಡವೇ ನನ್ನ ಉಸಿರಲ್ಲಿ. ಇದೇ ನಾಡು ಭಾಷೆ ಎಂದೆಂದೂ ನನ್ನದಾಗಿರಲಿ, ಎಲ್ಲೇ ಇರಲಿ ಹೇಗೆ ಇರಲಿ, ಕನ್ನಡವೇ ನನ್ನ ಉಸಿರಲ್ಲಿ. ಜನುಮದ ಗೆಳತಿ ಉಸಿರಿನ ಒಡತಿ, ಮರೆತರೆ ನಿನ್ನ ಮರೆವೆನೆ ಚಿನ್ನ, ನನ್ನುಸಿರೆಲ್ಲ ಉಸಿರೇ. ಓ ಮೇಘವೇ ಮೇಘವೇ ಹೋಗಿ ಬಾ, ಈ ಓನೆಯ ಮನಿಗೆ ನೀಡುವ. ನಾ ಹೋದಲು ಮಾತಾಡಲು ಈ ಅಂಜಿಕೆ ನಾಚಿಕೆ ಮುಂದಿದೆ. ಓ ಮೇಘವೇ ಮೇಘವೇ ಮೇಘವೇ, ಓನೆಯ ಮನಿಗೆ ನೀಡು. ನಾದನು. Janvi R Bhat hi Krishna, Hare Krishna ಅಂತ ಹೇಳ್ತಾ ಇದ್ದೀರಾ. Hi Janvi sis, welcome to my live. Janvi sis, ಕಟೀಲಲ್ಲಿ ಇದ್ದೀರಾ? ಕಾಫಿ ಆಯ್ತಾ ನಿಮ್ಮದು? ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಜಾನ್ವಿ ಸಿಸ್. ಜಾನ್ವಿ ಸಿಸ್, ಕೇಳ್ತಾ ಇದೆಯಾ ನನ್ನ ಮಾತು? ಕೇಳಿಸ್ತಿದೆಯಾ ನಿಮಗೆ? ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ Janvi sis. Thank you, thank you so much sis, thank you so much. Supporting ಅಲ್ಲಿದ್ದಾರೆ Janvi. Thank you, thank you so much. Like done ಅಂತ ಹೇಳ್ತಾರೆ. Thank you, thank you sis, thank you. Janvi sis, ಎಲ್ಲಿದ್ದೀರಾ ಈಗ? ಕಟೀಲಿಗೆ ಬಂದಿದ್ದೀರಾ? ಅಂಬರೀಶ್ ಅಂಬು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಅಂಬರೀಶ್ ಅವರೇ, welcome to my live. Channel ಇದೆಯಾ ನಿಮಗೆ ಅಂಬರೀಶ್ ಅವರೇ? आपको कन्नड़ आता है अमरीश जी? Dragoli, why is this dark? Welcome to my live, Dragoli. You not a face live. ಮರೆತೋಯ್ತು ನಂದೆಲ್ಲ ನಿಂದೆ ಗುಂಗಲ್ಲಿ, ಇಂಥ ಈ ದಿನ ಇಂಥ ಈ ಕ್ಷಣ ಹೀಗೇನೇ ಇರಬೇಕು ಎಂದು ಬಾಳಲ್ಲಿ. ಆಹಾ ಒಂಥರ ಈ ರೀತಿಯು ಈ ಪ್ರೀತಿಯು ಶುರುವಾದ ನಂತರ ಹೇಗೋ ಇದ್ದಿನ ಹೇಗೋ ಆ ದಿನ ಮರೆತೋಯ್ತು ನಂದೆಲ್ಲ ನಿಂದೆ ಗುಂಗಲ್ಲಿ, ಇಂಥ ಈ ದಿನ ಇಂಥ ಈ ಕ್ಷಣ ಹೀಗೇನೇ ಇರಬೇಕು ಎಂದು ಬಾಳಲ್ಲಿ. Rock, welcome to my live Rock. My favourite song ಅಂತ ಹೇಳಿ ಅನ್ನಪ್ಪ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಾವ್ ಅಂತ ಹೇಳ್ತಾ ಇದ್ದಾರೆ. ಏನಾಯ್ತು ಅನ್ನಪ್ಪ ಅವರೇ? ಅಕ್ಕ ಸೂಪರ್ ಅಂತೇಳಿ. Thank you, thank you Rock ಅವರೇ. ಚಾನಲ್ ಉಂಟಾ ರಾಕ್ ಅವರೇ? ಅಣ್ಣಪ್ಪ ಅವರು ವಾವ್ ಅಂತ ಹೇಳ್ತಾ ಇದ್ದಾರೆ. ದಾದಾ ನನ್ನಪ್ಪ ಸಾಂಗಾ? ಓಕೆ ಓಕೆ, ರಜೆನೇನೆ ಅಣ್ಣಪ್ಪ? ಯುಗಾದಿಗೆ ರಜೆನೇ? ವಾವ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. ತೆಲಿಪುಣ್ ಕೂಡ ಇನ್ನೊಂದು ಪಾವಂ. ड्रैगोली, आपका भाषा हमें समझ में नहीं आता है. मुझे इंग्लिश नहीं आता है. ಇನಿ ರಜೆನೆ? ಯುಗಾದಿಗ ರಜೆ ಇನಿ? ಎನಿಕ್ಲಿಗೆ ಇನಿ ಯುಗಾದಿ ಅಣ್ಣಪ್ಪ. ಬರ್ಸ ಬರೋದು ಮುಲ್ಪ ಪೂರ. ನನಗೆ ಒಂದೇ ಪುರ್ತಾನ ಇಂಕ್ ಲೈವ್ ಮಲ್ಪೆಲ್ಲ ಆಪುಜ. ಮಸ್ತ್ ಜೋರ್ ಸೌಂಡ್ ಕೇನ್ ಬರ್ಸದ. ಶೀಟ್ ಅತೆ ಅಂಚ. आता है या नहीं आता है? इंग्लिश नहीं आता है. I don't know Hindi, but I don't know English. Kannada, Tulu. ಪ್ರಸಾದನ್ನೇ ಮತ್ತೇರು ಮಾತ್ರ ಎರೇಗ್ಲ ಪನಚಿ ಇಜ್ಜಿ ಪ್ರಸಾದ ಅಣ್ಣ. ಯಾನ್ ಎರೇಗ್ಲ ಪನ್ಪುಜಿ. ದಾದ ವಿಷಯ ಎಂಕೆ ಗೊತ್ತುಜ್ಜಿ. ಎರೇಗ್ಲ ಪನ್ಪಿನ ದಾದ ಪನೊಡು ಪಲ್ಲೆ ದಾದ ಪಂಡ್ರೆ ಬಲ್ಲಿ. तमिल, तमिल नहीं आता है. I don't know Tamil. प्रसाद अन्ना, आपको तमिल आता है? आप बात करिए प्रसाद अन्ना ड्रैगोली से. ಪ್ರಸಾದನ ಚಾಂಡೆ ಗುಜ್ಜೆ ಮೂರ್ದು ಬರ್ತಾರ. ಗುಜ್ಜೆದ ಕಜಿಪಾಂಡ. ಓಕೆ ಓಕೆ, ನಿನ್ನ ಇಯರನ್ನು ನೀನು ಸೇವ್ ಮಾಡ್ಕೋ. ಓಕೆ, ಹೆಚ್ಚಿನ ಮಂಡೆನೆ ಹೆಂಗೆ ಗೊತ್ತಿದ್ದಿ ಮಾರೆ. ನಿನ್ನ ಕೆಬಿಲೊಂಜಿ ಗಟ್ಟಿ ಮಲ್ತೋ ನಾವ. ಇದು ಕುತ್ತು ತಮಿಳು ತೆರು. ಆ ತೆರು ಇರೆಗ್ ತೆರು ಅದಾಡ ಒಂಚೂರು ಪಾತೆರ್ಲೆ ತೆರು ನಾಡ ಅವೇ ಅವು ಡ್ರ್ಯಾಗೋಲಿಡ ಒಂಚೂರು ಪಾತೆರ್ಲೆ ಚಾಂಡ್ ಪನೊಂದುಲ್ಲೇರು. ವಾವ್ ಜಿ ಕೆ ಬ್ರೋ. ಆ ಜಿ ಕೆ ಬ್ರೋ ಅಲ್ಲೇ. ವಾವ್ ಜಿ ಕೆ ಬ್ರೋಗೆ ಪಾತೆರ್ಲೆ, ಪಾತೆರ್ಲೆ, ಮಾತಾಡಿ ನೀವು. ನೀವು ಮಾತಾಡಿ ಆಯ್ತಾ? ड्रैगोली, आप प्रसाद जी, जी के ब्रो से बात कीजिए. मुझे आपका भाषा नहीं आता है. ಹೊಸ ಸುಗ್ಗಿ ಬಂದಿದೆ, ನವಧಾನ್ಯ ತಂದಿದೆ, ಸುವಾಲೆ ಹಾಡಿದೆ, ಬಾಗಿನ ಕಾದಿದೆ. ದಯಮಾಡಿ ಕಲಿಸಿಕೊಡು ಗಂಗೆಯ, ಅವಳೊಮ್ಮೆ ನೋಡಳವಳ ತಂಗಿಯ. ನಮ್ಮ ಬೆಳೆ ಉಳಿಸುವ ಕಾವೇರಿ, ನಿಜ ಗಂಗೆ ಅವಳ ಸೋದರಿ. ಅವಳ ಮಡಿಲ ತುಂಬಬೇಕು ಶಂಕರ. ಉದಯ ಪೂಜಾರಿ ಬರ್ತೀರಿ. ಹಾಯ್ ಪನ ಪಂದುಲೆ. ಹಾಯ್ ಉದಯ ಅಣ್ಣ, ಕಾಫಿ ಅಂಡೆ. Welcome to my live. ಏನ ಸ್ಪೆಷಲ್? ಗೋಳಿ ಬಜೆ ಕ್ಯಾ? ಗೋ ಅಯ್ಯೋ, ಗೋಳಿ ಬಜೆ ಓಲುಂಡು? ಗೋಳಿ ಬಜೆ ಇಜ್ಜಿ. ಎನಿ ಯುಗಾದಿ ಸ್ಪೆಷಲ್ ಕಡಲೆ ಗುಜ್ಜೆ. ಪ್ಲೀಸ್ ಬ್ಲಡ್, ನಿನ್ನ ಬ್ಲಡ್ ನೀಯೇ ಪತ್ತೊಂದು ಮಾರ. ಎಂಗ್ಲೆ ಬ್ಲಡ್ ಬೊರ್ಚಿ ನಿನ್ನ. ಲೈಕ್ ಅಂತ ಹೇಳ್ತಾರೆ. Thank you. Hi Prasad bro ಅಂತ ಹೇಳ್ತಾ ಇದ್ದಾರೆ. ಉದಯ ಅಣ್ಣಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅವರು. ಇತ್ತೆ ಪರೋಡು ಚಾ ಅಂದೆ ನನ್ನ ಪರೋಡೆ. ಓಕೆ ಓಕೆ, ದಾದೆ ಸ್ಪೆಷಲ್ ಇನಿ? ಇನಿ ಯುಗಾದಿ ಅತ್ತೆ ಉದಯ ಅಣ್ಣ, ಇರೆಗ್ ದಾದೆ ಸ್ಪೆಷಲ್ ಇನಿ? Ninth like. Okay, thank you, thank you ಡ್ರ್ಯಾಗೋಲಿ. Thank you so much. ಹಾಂ, ಎಸ್ S S, East or West, Sangeetha is best. Yes yes, ಅದು ಎಸ್ ಎಸ್ ಬರ್ತದೆ ಆಯ್ತಾ, ಮತ್ತೆ ಬರುವುದಿಲ್ಲ ಯಾವುದು ಕೂಡ. ಇನಿ ಮೀನು ಸಾರು ರೈಸ್ ಅಂದೆ ಸ್ಪೆಷಲ್. ಇನಿ ಮೀನು ಸಾರಾ? Okay okay okay, thank you, thank you. Supporting message में ड्रैगोली, thank you. आप कहाँ से हो ड्रैगोली? ಯುಗಾದಿ ಊಡತ್ತು ಮುಲ್ಪ ಯಾನ್ ಒರಿಯೆ ದಾದ ಮಲ್ಪ ಅಂದಿ. ಯುಗಾದಿ ಊಡು ಒರಿಯರೆ ಎತ್ತಿನಕ್ಲೆ ಯುಗಾದಿ ಲೆಜ್ಜಿ ಲೆಜ್ಜಿ ಅತೆ. ಅವಳು ಇತ್ತಿನನೆ ತಿನ್ತೀನಿ ಅತೆ. ಎಂಚಿನ ಕರ್ಮ ಸಿಡಿ ಸೆಂಡ್. I don't know Hindi, I don't know English, I don't know Tamil. Only I know Kannada, Tulu. तू शायर है, मैं तेरी शायरी. Do you know music language? No, music language ಗೊತ್ತು ಎಂಕ್ ಓಲ ಗೊತ್ತು. ಓನ್ಲಿ ತುಳು, ಕನ್ನಡ ಮಾತ್ರ ಗೊತ್ತುಂಟು. ದಸರಾ ಇಜ್ಜಿ, ದಿವಾಲಿ ಇಜ್ಜಿ ನಮಕ್ ಅಂದತೆ ಉದಯಣ್ಣ. ಫಾರಿನ್ ಪೋಂಡ ಓಲೆ ಇಜ್ಜಿ. ಉದಯಣ್ಣ, ಈರೆ ಏಪ ಬರೆ ಊರುಗು? ಓ ಮ್ಯೂಸಿಕ್ ಲ್ಯಾಂಗ್ವೇಜ್ ಕೂಡ ಮ್ಯೂಸಿಕ್ ಲ್ಯಾಂಗ್ವೇಜ್ ಬೇತೆ ಉಂಡ ಮಾರ ಹೆಂಗ್ ಗೊತ್ತು ಜೋಪುರ. Roll number 10 present, teacher. Okay okay Kiran, welcome to my live. See, no good English. ಎಂಚಿನ ಪ್ರಸಾದನ್ನ ದಾಲ ಗೊತ್ತುಜಿ ಮೂಲಲೆ. ಉದಯಣ್ಣ ಗಣಲ ಇಂಗ್ಲೀಷ್ ಗೊತ್ತು. ಉದಯಣ್ಣ, ಒಂಚೂರು ಇಂಗ್ಲೀಷ್ ಪಾತಿರ್ಲಿ. Every moms know that, but I don't know. Good evening and sweet days, all days, happy your life. Thank you, thank you, Kiran bro, thank you so much. ನನಗೆ ಒಂದು ಪದ್ಯ ಹೇಳಲಿಕ್ಕೆ ಗೊತ್ತುಂಟು. ಎರಡೆರಡು ಲೈನ್ ಮಾತ್ರ ಗೊತ್ತುಂಟು, ಆಯ್ತಾ? ಮತ್ತೆ ಯಾವುದು ಗೊತ್ತಿಲ್ಲ. ಆಹಾ, ಜುಮ್ ತಕ್ಕ ಜುಮ್ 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 ತಕ್ಕ ಜುಮ್ ಜುಮ್ ತಂದನನ. ಇವಳು ಜೋಗದ ತಂಗಿ, ಚೆಲುವನು ನುಂಗಿ ಬಂದವಳ. ಏನಿದು ಬಿಗುಮಾನ, ಕಣ್ಣಿಗೆ ವರದಾನ. ಎಂಕ್ ಇಂಗ್ಲೀಷ್ ಬರ್ಪುಜಿ. ಯಾನ್ ಮೂಜಿನೇ ಕ್ಲಾಸ್ ಕಲ್ತೀನಿ ಅಂದೆ. ಉದಯ, ನಾಳೆ ಫಾರಿನ್ ಬೊಕ ಓ ಭಾಷೆ ಪಾತೆರ್ನು? ಫಾರಿನ್ಡ್ ಇಂಗ್ಲೀಷ್ ಪಾತಿರ್ಲಿ ಅತ್ತು ಎಡ್ಡೆ ಗೊತ್ತುಂಡು. ಇಂಗ್ಲೀಷ್ ಪೊಕ್ಕಡೆ ಪಂಡ್ರೆ ಬಲ್ಲಿ. ಎಂಚಿನಿ ಪ್ರಸನ್ನ, ಓಲ್ ಗೊತ್ತುಂಡು ಇಂಗ್ಲೀಷ್? ಪೊಟ್ಟು ದಾಲ ಗೊತ್ತುಜಿ ಇಂಗ್ಲೀಷ್. ಇಂಗ್ಲೀಷ್ ಪಿರ ಕನ್ನಡ, ತುಳು ಮಾತ್ರ. ಇಂಗ್ಲೀಷ್ ಬರುವುದೇ ಇಲ್ಲ ನನಗೆ. ಇಂಗ್ಲೀಷ್ ಬರ್ಪುನ ನಾನು ಮೂಲುಪ್ಪೇನ? ಯಾನು ಇಂಗ್ಲೀಷ್ ಬರ್ತು ಓಲಿತ್ತದು ಎತ್ತೆ. ಫಾರಿನ್ ಅರಬಿಕ್ ಅವು ಬರ್ಪುಂಡೆ, ಅರಬಿಕ್ ಬರ್ಪುಂಡೆ. ಉದಯಣ್ಣರೆಗ್ ಒಂತೆ ಪ್ರಸಾದ್ ಅಣ್ಣಂಗೆ ಒಂತೆ ಕಲ್ಪಲೆ ಅರಬಿಕ್ ಅರೆಗೆ. ತೂಲೆ, ಎಂಕ್ ಇಂಗ್ಲೀಷ್ ಬರ್ಪುಂಡು? ಎಂಕ್ ಇಂಗ್ಲೀಷೇ ಬರ್ಪುಜಿ. ಬರ್ಪುಂಡ ನಾನು ಏಸು ಪಾತೆರ್ದು ಬೇಡ. ಏರೋ ಬ್ರೋ, ఆయన ಬದಲ್ಬಿಟ್ಟು ಮ್ಯಾನ್ ಡ್ರ್ಯಾಗ್ಲಿನ್ ಡ್ರ್ಯಾಗ್ ಡ್ರ್ಯಾಗೋಲಿನ್. Black sheep, have you any wool? ಎಂಚಿನ ಎಲ್ಲೆಲ್ಲ ಪದ್ಯ ಪನ್ಪಿನಿ ಮೇ ರೈಮಿಂಗ್ಸ್ ಪೂರ ಪನೊಂದು. Foreign Arabic, Arabic, Arabic. ಪ್ರಸಾದಣ್ಣ, Arabic ಗೊತ್ತುಂಡಾ? ಕಿರಣ್ ಗೊತ್ತುಂಡಾ? ಓ, ಅವು ಮ್ಯೂಸಿಕಾ? ಅವು ಗೊತ್ತುಂಡು ಮಾರೆ. ಜೋ ಜೋ ಲಾಲಿ ಅವು ಗೊತ್ತುಂಡು. ಜೋ ಜೋ ಲಾಲಿ ಪೂರ ಗೊತ್ತುಂಡು. ಅಮ್ಮ ಪಂಪಿನ ಮ್ಯೂಸಿಕ್ ಅವು ಗೊತ್ತುಂಡು ಇಂಗ್ಲಿ. ಜೋ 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 ಲಾಲಿ ಲಾಲಿ ಅವು ಗೊತ್ತುಂಡು. ಬಕೋಲ ಗೊತ್ತುಜ್ಜಿ ಮಾರ. ನೀ ಇಂಗ್ಲೀಷ್ ರಂಜಗೆ ಆಪುಣ ಮಾರ. ಎಂಕ್ಲೆಗ್ ತುಳು ಬರ್ತೀನಿ ಮೂಲು. ಹರೇ ಕೃಷ್ಣ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಜಾನ್ವಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you ಜಾನ್ವಿ ಸಿಸ್. ಚುಮ್ತಕ ಚುಮ್ತಕ ನಲಿತೊಂದುಲ್ಲೆ. ಎಂಚಿನ ನಲಿಪುವೆನ ಎಂಕೆ ಗೊತ್ತಾಪುಜಿನಿ. ದಾಯೆಗ್ ನಲಿಪೆ? ಪದ್ಯ ಕಾಡ್ ಪಂದಾತನೆ ಅಲ್ಲಿ ದುಮ್ ತಕ ದುಮ್ ತಕ ಅಂದ್. ಜಾನ್ವಿ ಸಿಸ್ ಮ್ಯೂಟೆಡ್ ಉಲ್ಲರಾ? ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಲ್ಲೆಲ್ಲು ನೀನೇ, ನನ್ನಲ್ಲು ನೀನೇ. ಬಾನಲ್ಲು ನೀನೇ, ಭುವಿಯಲ್ಲು ತಕ ತಕದ ಇಜ್ಜಿ ಮಾರ್ರೆ. ಅಲ್ಲಿ ತಕ ತಕ ಒಂದೊಂದಿಲ್ಲ, ಇಂಕ ಬಾಸೆಲ್ಲ ಬರ್ಪುಜಿ ಮಾರ್ರೆ ಈ ತಕ ತಕಡ. ಶ್ರೀನಿವಾಸ್ ಅಮ್ಮುಲ ಹಾಯ್ ಅಂತ ಹೇಳಿದ್ರೆ, ಹಾಯ್ ಶ್ರೀನಿವಾಸ್ ಅವರೇ, welcome to my live. ಲೈವಿಗೆ ಬಂದವರು ಲೈಕ್ ಕೊಡದವರು ಲೈಕ್ ಕೊಟ್ಟು ಕೊಟ್ಟು ಬಿಡಿ, ಆಯ್ತಾ? ಅರೆ ತೈ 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 ತಂದನ, ಈ ಎಂಟರೊಳಗೆ ಉಂಟು ನಮ್ಮ ಜೀವನ. ಎಂಚಿನ ಪ್ರಸ್ತುತ ಒಂದು ಅರ್ಥ ಆಪುಂಡು ತುಲಿ. ಅರ್ಥ ಆಯ್ಜಿರ ಡಿಲೀಟ್ ಮಲ್ಪುಲೀರ್. ಅವೇ ಎಂಕ್ ದಾದಂದೆ ಅರ್ಥ ಆಪುಜಿ ಉಂಡು. ಅದು ಬರುವುದಿಲ್ಲವ, ತಳಪತಿದೆಲ್ಲ ಬರುವುದಿಲ್ಲ ನನಗೆ. I don't know Thalapathy song. Bhadra like done dragon. Thank you, thank you Srinivas ಅವರೇ. Thank you so much like done ಮಾಡಿದ್ದಕ್ಕೆ, ಲೈಕ್ ಕೊಟ್ಟದಕ್ಕೆ thank you. Srinivas ಅವರೇ, ಚಾನಲ್ ಉಂಟಾ? ನಾನು ನೀನು ನಾ ಎಂಥದ್ದು ಗೊತ್ತಿದ್ದು ಯಾಕೆ ಎಣ್ಣೆಗಡ್ದು ಡ್ರ್ಯಾಗೋಲಿ. ಸುಮಕ್ಕ ಓಲ್ ಅಂಗೆ ಸುಮಕ್ಕ ಬೈದು ಜೇರು ಬರ್ಸ ಬರ್ಪುಣತ್ತೆ ಬರ್ಸ ಅಂತ ತೆಡಿಲ್ಲ ಉಂಟು. ನಿಕಲ ಬರ್ಸ ಇಜ್ಜೆ ಪ್ರಸಾದನ್ನ ಬರ್ಸ ಇಲ್ವ ಇವತ್ತು? ಪೋಲಿ ಪಿದೈ ಪೋದವರ ತೂದು ಬಲೆ ಬರ್ಸ ಬರ್ಪುಣನ್. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ. ಚಾನಲ್ ಉಂಡು, ಉದಯ ಟಿವಿ. ದಾದಿ ಉದಯ ಟಿವಿ ದಾಯನಾಯೆ ಬಕ ಇಂಗ್ಲೀಷ್ ಪಾತೆರ್ವಿ. ತೈ ತೈ ಟನ್ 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 ಮನ್ಪಿ ನಾನು ಗೊತ್ತಾಪುಜಿ ಮಾರ್ರೆ. ಮಲ್ಲೆಜ್ ಮೆಸೇಜ್ ಮಾಡೋದು ಬಕ ದಾನ. ಚಾನಲ್ ಉದಯ ಟಿವಿ ತಾನೆ ಚಾನಲ್. ಬಕ ಇಂಗ್ಲೀಷ್ ಪನ್ಪೆ ಮಾರ್ರೆ, ಪರ್ಪುಜಿ ಪನ್ಪೆ ಕನ್ನಡ ಸರಿಯಾ? ಉಲ್ಲ ಉದಯ ಟಿವಿ ಅದೇ ಉದಯ ನೆಲ್ಲೀರ್ಗೆ. Thank you, thank you, thank you, thank you ಪಣ ದಾದಿ. ಬರ್ಸ ಮೂಲು ಉಂಡು, ಗಂಟು ಮುಟ್ಟ ಪಾನಿ. ಅವು ಅಂದೆ ಗಂಟು ಮುಟ್ಟ ನೀರು ಹಾಕಂಡ. ಬರ್ಸ ಇತ್ತ ಸ್ಟಾರ್ಟ್ ಆಯ್ನಿ. ಬಾಳ ಬಂಗಾರ ನೀನು, ಹಳೆಯ ಸಿಂಗಾರ ನೀನು, ನಿನ್ನ ಕೈಲಾಡೋ ಬೊಂಬೆ ನಾನಯ್ಯ, ಬೊಂಬೆ ನಾನಯ್ಯ. ಓ ಲಾಲಾ. ಚಾಪರ್ದು ಬರ್ಪೆ. ಓಕೆ ಓಕೆ ಉದಯನ, ಚಾಪರ ದೂರ ಪೋಯರಂಡೆ. ಆ ಈ ರೊಟ್ಟೆ ಹೇಳ್ದತಿ ಚಾಪರ್ತೀನಿ. Okay okay okay, bye bye ಡ್ರ್ಯಾಗೋಲಿ, bye. Thank you so much ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you, thank you. ಮೂಲೆ ಎಕಡೆ ಬತ್ತುಂಡು ಓಡೆ ಪೋದು ಪಂತು ಇಜ್ಜಿ. ಇತ್ತೆ ಒಡೆ ಪೋಡು ಬಂದು ಇಜ್ಜಿ. ಆ ಕಡೆ ಇತ್ತೆ ಇಂಚಿ ಬತ್ತನೆ, ಎಂಗಲ್ ಅಂಚಿ ಬತ್ತನೆ. ನೀರು ಇಂಚಿ ಕಡೆ ಪುಡ್ಲಿ ತೋಜರು. ಪೋಲೆ ಪೋಲೆ ಅಂಚಿ ಪೋಲೆ ಎನ್ನ ಲೈವ್ ಅನಗ ನೀಡೆ ಬರೋಡಾ. ಅವು ಬಲ ಬಲ ಶಬ್ದಕ್ಕೆ ಏನು ಇಜ್ಜಿ ಪಾತೇರ್ನ. फूलों सा चेहरा तेरा, कलियों की मस्तान है। रंग तेरा देख के, रूप तेरा देख के, कुदरत भी हैरान है। फूलों सा चेहरा तेरा, कलियों की मस्तान है। रंग तेरा देख के, रूप तेरा देख के। ಅಂದ ಆರ್ಕೆ ಬರ್ಸ ಬರೋದುಂಡು ನಿಕಲ್ ಅಲ್ಪ ಇಜ್ಜೆ ಬರ್ಸ. ಇತ್ತೆ ಸ್ಟಾರ್ಟ್ ಆಯ್ತು. ನಾನು ಏತ್ ಪೊರ್ತು ಮುಟ್ಟುಂಡು ಏರಿ ಗೊತ್ತು. ತೆರಿಲ್ಲ ಬರ್ಪುಣ ಐತು ಹೊತ್ತು. ಯಾಕಂದ್ರೆ ತೆಡಿಲಿತ್ತೆ ಇತ್ತೆ ತೆಡಿಲ್ಲ ಸ್ಟಾರ್ಟ್ ಆಂಡ್. ಓಲು ಅಂದ್ ಬರ್ಸ ಬತ್ತ ನಮ್ಮಲ್ಲಿ ತೆಡಿಲ್ ಬರ ಬಲ್ಲಿ. ಒಂದು ಮಾತ್ರ ಸರಿ ಪನ್ನೆ ಆಂಟಿ ಪಂದ ಅಂದಂದು ಸರಿ ಪಂಡೆ. ಇರೆ ಕೊಂಚ ಖುಷಿ ಆಳದೆ ಪ್ರಸದನ್ನ ಬಕದಾದ ಹೆಂಗ ನನ್ನ ಜವಂದಿ ಅವರಂಡ ಆಂಟಿ ಬಕದಾದ ಈರ್ಪಾನ ಚಂಚದಲ್ಲ. ನಾನು ಆಯ್ ಪನಿ ದಾದ ಅಲ್ಪೆರೆ ಅಪ್ಪಣ ಆಡೆ ಪಿರದೆ ತೊಂಡ ಪಂಡ್ರೆ ಅಪ್ಪಣ ಹಂಗೆ ಬಾಸೆ ಎಲ್ಲ ಬರ್ಪುಜಿ. ನಮ್ಮ ಬಾಸೆ ಬತ್ತು ನಾನು ಒಂಜಿ ಪಂತೇರು ಅಡ್ಡ ನೆಡ್ತುವೆ ಈಗ ಹೇಳ್ಬೇಡ ಅಂದ. ಏ ಕೂಡ ಕೂಡ ಪಂದು ಪನೊಂದು ಪೋಯಡ ಮಲ್ಲೆ ಆಯ್ನತಿಗೆ ಬತ್ತೆ ಮೆಸೇಜ್ ಮಾಡಿ ಪೋಯಿ ಪೊಡ್ ಪೋಡು. ಎಕಡೆ ಬತ್ತು ಪೋಣು ಪನೊಂದುಲ್ಲೆರ್ ನಮ್ಮ ಆರ್ಕೆ ಅಂದೆ. ಎಕಡೆ ಬತ್ತು ಪೋಣೆ ಅಂಚೆ ಇತ್ತೆ ನಿಕುಲು ಪೂರೆಲ್ಲ ಸೇರ್ದು ಇಂಚಿ ಕಡೆ ಪೂರ್ಣ ಎಂಗಲ್ಲ ಅಂಚ ಬರ್ಸಾನು ಪೋಲೆ ಪೋಲೆ ಅಡೆ ಪೋಲೆ ಅಂಚಿ ಪೋಲೆ ಅಂದ ಅದೇ ಆ ಪೂರ ಇಡೆ ಬತ್ತು. ಎನ್ನೆದೆಯ ಬಾಂದಳದಿ ಚಿತ್ತಾರ ಬರೆದವಳೆ, ಸುತ್ತೇಳು ಲೋಕದಲ್ಲಿ ಮತ್ತೆಲ್ಲು ಸಿಗದವಳೆ ನನ್ನೆದೆಲಿ. ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾಧಾರೆಯೇ ಒಲಿದೊಲಿದು ಬಾರಲೆ, ನನ್ನಾತ್ಮ ನನ್ನ ಪ್ರಾಣ ನೀನೆಂದು. ನೂರು ಜನ ಆಯ್ನ ತಿಗಳೆ ಕೊರ್ರಿ, ಏನ ತಿಗಟೆ ಕೊರೊಡಿಗೆ ಆಯ್ ಬೋದಾತು. ಆಯ್ ಓಲುಲ್ಲೆದಾನ ಪೋದಿತ್ತೆ ಬತ್ತೆ ಪೋಯೆ ಬಗ್ ಬಗ್ ಬಲ್ತೆ ದಾದ ಬಲ್ ಚೂರು ಚೂರು ಪಾತಿದೆ ತೈ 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 ಬಲ್ತೆ ನಲ್ತೆ ಪೋಯೆ. ಲಾಸ್ಟ್ ಕೊಂಚ ಎಂಕ್ ದೀದ್ ಪೋಯೆ ಮಂಡೆ ಕೊಂಚ ಕಿರೀಟ ಆಂಟಿ ಬಂದು. ಓ ದೇವ, ಅಪ್ಪಡು ಮಲ್ಲಿಂಚ್ ಪೋಡು ಮಲ್ಲಿ ದಾಲ ಪನ್ಪಿನಕಲ್ಲ ಬಾಯಿ ಮುಚ್ಚಾರ ಆಪು ಜತೆ ಪನೊಂದು. ನಮ್ಮ ಆಂಟಿ ಅವರಿಜ್ಜ, ಈರ್ ಅಂಕಲ್ ಅವರಿಜ್ಜ, ಪೂರೆಲ್ಲ ಅಜ್ಜಿ ಅಜ್ಜಿ ಅವರೇನೆ ಉಂಡು. ಬಕ್ಕ ದಾಯ ಮಂಡೆ ಬೆಚ್ಚ ಇರಲಿ ಹೋಗ್ಲಿ ಹಾಗೆ. ಯಾನ್ ನಮ್ಮೊಂದು ತಕ್ಲಾಣ ಪಂತುವೆ ಆಯ್ನ ಅಂಕಲ್ ಪಂತುವೆ ಗೊತ್ತಾಂಡೆ. ಆಂಡ ಆಯ್ಗ್ ವಾಸನೆ ಬರ್ಪುಜಿ. ಬಕ ದಾದ ಪಂದ್ ಯಾನ್ ಕಲ್ಕ ದಾದ ಪ್ರಯೋಜನ? ಪ್ರಸಾದನ್ನೇ ಪಂಡಿನ ಅಂಚೆನೆ ಪನ್ಪಿನಿ ಪ್ರಸಾದ್ ಅಂಕಲ್ ಪನ್ಪಿರಿ ಯಾನ್. ಅವೇ ಪ್ರಸಾದನ್ನ ಪ್ರಸಾದನ್ನೇ ಪಂಡಿನ ಅಂಕಲ್ ಪನ್ಪಿನಿ. ಬಕ ಆಂಟಿ ಪನ ಚೀರು ಈರ್ ಪಂಡ ಈರೆಗ್ಲ ಅಂಕಲೇ ಬರ್ಪುಂಡು. ಮಗ ಗುದ್ದುಚಿ ಗುದ್ದುಚಿ ಮೆಲ್ಲ ಆಯ್ ಪೋದಾಯ್. ಬೊಕ್ಕ ಮೇರ್ ಗುದ್ದುರ್ಗೆ ಒಡಿ ಆಯ್ ಉಪ್ಪುನಗ ಗುದ್ದುದೊಳತೆ ಇಂಚ ಆಯ್ ಪೋ ಉಪ್ಪುನ ಮುಟ್ಟ ಮನಿ ಮದೆ ಕುಲ್ಲೀರ್ ಪ್ರಸಾದನ್ನೇ ಆಯ್ ಪೋಯ್. ಬೊಕ್ಕ ಮೇರ್ ಗುದ್ದುನ್ ಏರೇ ಗುದ್ದು ಎಂಕು ಗುದ್ದುನ. ನೀನು ಬಂದ ಮೇಲೆ ತಾನೇ ಎಷ್ಟು ಚಂದ ಈ ಬಾಳು, ನೀನೆ ತಾನೇ ಹೇಳಿಕೊಟ್ಟೆ ಪ್ರೀತಿಸಲು. ಕಂಗಳು ಎಂದೆಂದು ಕಾಣದ ಹೊಸದೊಂದು ಲೋಕಕ್ಕೆ ನನ್ನನ್ನು ನೀ ಸೆಳೆದೆ. ಈರ್ ಬೇಜಾರ್ ಮಲ್ಪೊಡ್ಚಿ ಪಂದ ತೆಲಿಪೀರಿ. ಆನ್ ಬೇಜಾರ್ ಮಲ್ಪುನ ಇಜ್ಜಿ ಪೊಣ ಆಂಟಿ ಬಗದಾದಿ. ನಾನ ಬುಲ್ಪೊಚ್ಚಿಕೆ ಇಜ್ಜಿ ಅನಿತೆ ಬುಲಿಪುನ್ ಮಾರ್ರೆ. ಅಂತೆ ಬುಲಿಪುನ ಅಂದಾಜಿ ಉಲ್ಲೆ ಮಾತ್ರ. ಇಜ್ಜಿಯ ಪಕ್ಕಡೆ ಬುಲಿಪುನ ದಾಲ ಇಜ್ಜಿ. ದಾಯ ಬುಲಿಪುನ ಒಂಜಿ ಅಕುಲು ಪಂಡೆರ್ ಕೆಲವೊಂಜಿ ವಿಷಯ ಒಟ್ರಾಸಿ ಪಾತೆರಡೆ ಬುಲಿಪುಡು ಆಯೆ ಪನ್ನಿಯೇ ಪೋಯಿ ಆಯ್ ಓಲುಲ್ಲೇನ ದಾದನ ಕುಡೋರ ಬತ್ತೆಡ ನಮ್ಮ ಭಾಷೆದ ಆಯನ ಪಂತೊಲಿ ಅಂಕಲ್ ಪಂತೊಲಿ ಇಜ್ಜಿದ ಹೈಡ್ ಮಲ್ದೊಲಿ ಮಲ್ಲಿ ಜಿಪ್ಪಡ ಅವು ದಾಯ ಇತ್ತೆ ಅತೆ ಪ್ರಸಾದನ್ನ ಎಲ್ಲ ಈರೇನು ಈಗ ಲೈವ್ ಸ್ಟಾರ್ಟ್ ಮಾಡ್ಬೇಕು ತೂಲೆ ಎರಡು ಎಲ್ಲ. ಆ ಈರ್ನಡೆ ಬತ್ತ ಅಂಕಲ್ ಪನ್ಪೆ, ಪ್ರಸಾದ್ ಅಂಕಲ್. ಅವಾಗ ಈರ್ ದಾದ ಅಲ್ಪ ತೂಪೇನ್. ಈ ಲೈವ್ ಮಲ್ತೊಂದುಲ್ಲಾರ ಇಜ್ಜತೆ ಇಜ್ಜೆ. ಬೇಜಾರ್ ದಾದ ಯಾವ ಒಂಜಿ ಈತೆಲ್ಲ ವಿಷಯ ದಾಯ ಬೇಜಾರ್. ಅಂಚೆ ಎನ್ನ ಮಗನ ಕ್ಲಾಸ್ ಅಕುಲೆನ ಆಂಟಿ ಲೆಪ್ಪುಜೆರ? ಲೆಪ್ಪುವೆರು. ಏನ ಆಂಟಿ ಲೆಪ್ಪೇರು, ದೊಡ್ಡಮ್ಮ ಲೆಪ್ಪೇರು, ಮಾಮಿ ಲೆಪ್ಪುವೆರು, ಅಕ್ಕ ಲೆಪ್ಪುವೆರು, ಅಮ್ಮ ಲೆಪ್ಪುವೆರು. ಐಕ್ ಪೂರ ಬೇಜಾರಿಲ್ಲ. ಅಲ್ಲ, ಮಲಮ ನಮ್ಮ ನಮ್ಮ ಒಂಚೂರು ಪ್ರಾಯದಕುಲು ಆಂಟಿ ಪೂರ ಲೆಪ್ಪುನಪ್ಪ ಕೊಂತೆ ಬೇಜಾರು ಆಪುಂಡು. ಅಲ್ಲ, ಮೇವು ಏತ್ ಪ್ರಾಯದ ಏರೇ ಗೊತ್ತು. ಆಂಟಿ ಅವರುಂಡು, ಅಜ್ಜಿ ಅವರುಂಡು, ಪೂರ ಅವರುಂಡು ಜೀವನಡು. ಇಪ್ಪಡು ಆಂಡಲ ಬೇಜಾರು ಮಲ್ಪೊಚ್ಚಿ. ಆವು ಯಪ್ಪ, ಎಂಕ್ ಸಾಕಾಂಡು. ಒಂದು ಕೇಂದು ಕೇಂದು ಪ್ರಸಾದ ನನ್ನ ಬೇಜಾರು ಮಲ್ಪೊಚ್ಚಿ. ಬೇಜಾರು ಮಲ್ ನನ್ನ ಬೇಜಾರು ಮಲ್ಪು ನಾವೇ. ನನ್ನ ಬೇಜಾರೆ ಪ್ರಸಾದ, ನನ್ನ ಬೇಜಾರೆ. ಎಂಚ ಸುಮಕ್ಕ ಬೈಜ್ಯರ ತಿತ್ತೆ. ಸುಮಕ್ಕ ಲೆಪ್ಪುಡದು ಲೆಪ್ಪುಲಿ ಸುಮಕ್ಕ ಅಂತುಕ. ಸುಮಕ್ಕ ಬೇಗ ಬಲೆ. ಓಲಿತ್ತುಂಡಲ ಪ್ರಸಾದನೆ ಲೆತ್ತೊಂದುಲ್ಲೇರು. ಬೇಗ ಬಲೆ ತುಕು ತುಲೆದು. ಸುಮಕ್ಕ ಬರ್ಪೇರು ತುಲೆ. ಸುಮಕ್ಕ ಬೀಡಿಡ್ ಬ್ಯುಸಿ ಆಗಿ. ಸುಮ್ ಸುಮ್ನೆ ನಗ್ತಾಳೆ, ಹೇ ಹೇ, ಜುಮ್ ಜುಮ್ನೆ ಮಿಂಚ್ತಾಳೆ, ಹೇ, ಹ್ಮ್, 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 ಹ್ಮ್. ಚೈತ್ರದ ಪ್ರೇಮಾಂಜಲಿಯ ಸುಮಾ ಸುಮಾ ಸುಮಾ, ಗಂಧದ ಪರಿಮಳಕ್ಕಿಂತ ಘಮ ಘಮ ಘಮ. ಸುಮಕ್ಕ ಬೈಜ್ಜಿರು. ಕುಡೊಂಜಿ ಮೆಸೇಜ್ ಬರ್ಪುಂಡು. ಆಂಡಲ ಬೇಜಾರು ಮಲ್ಪೊಚ್ಚಿ. ಕುಡ ಪಾಡುವೆರ್ ಪ್ರಸಾದನ್ನಿ. ನಾನ ಲಾಸ್ಟ್ ಎಂಡ್ ಮುಟಲ ಅಂಚೆನೆ. ಕುಡ ಬೇಜಾರು ಮಲ್ಪೊಚ್ಚಿ ಅತೆ ಪ್ರಸಾದನ್ನ. ಫೋರ್ ರೊಟ್ಟಿ ತಿಂಡ್ರೆ ಪೋಯಾರ ಮಾರ್ರೆ. ಮಾತನಾಡನ್ನಯ್ಯ ಮಾತನಾಡೋ, ಮಾತನಾಡನ್ನಯ್ಯ ಮಾತನಾಡೋ. ಪ್ರಸನ್ನ ಎಲ್ಲಿದ್ದರು ಪಾತಿರಬೇಕಾಗಿ ವಿನಂತಿ. ಏರೆಗ್ಲಾ ಪನೊಚ್ಚಿ ಮಾತ್ರ. ಈರೆಗ್ ಬೇಜಾರಾಯ್ನ ಅಂದಂದು ಯಾನ್ ಏರೆಗ್ಲ ಪನ್ಪುಜಿ ಮಾರ್ರೆ. ಎಲ್ಲ ತೂ ಐಡುಡುತ್ತಿದ್ದ ತೂ ತೂಪೆರಿ. ಬೇಜಾರಾಯ್ನ ಗೊತ್ತಾಪುಣಕ್ಲೆ. ಐಡಿಡಿತ್ತಿನಕ್ಲೆ ಬೇಜಾರಾನ್ ಬಂದು ದಾಲ ಮನ್ಪೆರ ಆಪುಜಿ. ಮಲ್ಲೆಜ್ಜಿ ತೂವಾಡು. ಅಲ್ಲಿ ಪೋಯಿ ನಿತ್ಯ ಐಡಿಡಿತ್ತಿನಕುಲು, ಐಡಿಡಿತ್ತಿನಕುಲು ಪೋಯೇತು. ನಮ್ಮ ಪನ್ನೆ ಪನ್ನೆ ಅಕುಲು ಸೀದಾ ಪೋಯಿ ಮಾರ್ರೆ. ಯಾರಿಗೆ ಬೇಕು ಈ ಲೋಕ? ಯಾರಿಗೆ ಬೇಕು ಈ ಲೋಕ? ಮೋಸಕ್ಕೆ ಕೈ ಮುಗಿಬೇಕಾ? ಪ್ರೀತಿಯೇ ಹೋದರೂ ಇರಬೇಕಾ? ಯಾರಿಗೆ ಬೇಕು ಈ ಲೋಕ? ಆಂಡಲ ಪನೋಡ್ಚಿ. ಒಂದು ಎಂಡ ಆಯ್ನೆ ಮುಟಲ ಆಂಡಲ ಪನೋಡ್ಚಿ. ಒಂದೊಂಜಿ ಮೆಸೇಜ್, ಹೈಲೈಟೆಡ್ ಮೆಸೇಜ್ ಆವೊಂದುಂಡು ಪ್ರಸಾದಣ್ಣನ ಹೈಲೈಟೆಡ್ ಮೆಸೇಜ್ ಏತ್ ಸಲ ಬರ್ಪುಂಡು ತುಪ್ಪೆ. ಪಾಡ್ಲೆ ಪಾಡ್ಲೆ, ಇರು ಪಡೊಂದೆಪ್ಲೆ. ಎಲ್ಲೋ ಜೋಗಪ್ಪ ನಿನ್ನ ರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ತಳಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ತಳಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ. ಎನ್ನ ಮಣಿಪಾಲಡು ಅಂದ ಅರಮನೆ ಮಣಿಪಾಲಡುಂಡಾ? ಓಕೆ ಓಕೆ. ಬಕ ಏಪಲ್ ಎಪ್ಪೋರ್ ಪಲ್ಲೆ ಮಾತೆರ್ಲ ವೈಟಿದಕ್ಲೆನ್ ಅರಮನೆಗ್ ತೂವೆರೆ. ಜೋಗಿಯ. देखा है तेरी आंखों को, चाहा है तेरी अदाओं को। देखा है तेरी आंखों को, चाहा है तेरी अदाओं को। इसमें मेरा कसूर क्या है सनम, जाने जाना तुझे है कसम। ಎನ್ನ ರೀಲ್ಸ್ ತೂಲೆ ಬೊಕ್ಕ ಇನ್ಸ್ಟಾಡ್ ಅಂದೆ ರೀಲ್ಸ್ ಉಂಡೇರ್ನ ಅಂದೇಡತೆ ಯೂಟ್ಯೂಬ್ ಡತ್ತೆ ರೀಲ್ಸ್. ಮನಸ್ಸೇ thank you, ನಿನಗೂ ಮನಸ್ಸಾಯಿತು. ಲಾ ಲಾ ಲಾ. ಹೊಸತು ಪಾಡ್ದೆ ಅಂದೆ. ಓಕೆ ಓಕೆ, ಹೊಸತು ಪಾಡ್ದಾರೆ. ಓಕೆ, ತುಪ್ಪೆ ತುಪ್ಪೆ ಅತ್ತು ಇನ್ಸ್ಟಾಡ್ ನೆತ್ತತ್ತ ಇನ್ಸ್ಟಾಡ ಇನ್ಸ್ಟಾಡ್ ಯಾನ್ ಇಜ್ಜಿ ಇರ್ನ ಓಲ್ ನಾಡ್ದು ಯಾನ್ ಪೋದು ಐಡಿನಿ ಇನ್ಸ್ಟಾಡ್ ಖಾಲಿ ಒಂಜಿ ಇಂದು ಮಾತ ಯಾನ್ ಇನ್ಸ್ಟಾಡ್ ಎನ್ನ ಇಜ್ಜಿ, ಉಂದು ಅಕೌಂಟ್ ಇಜ್ಜಿ. ಪುದರ್ದಾದ ಉಂಡು ಇನ್ಸ್ಟಾಡ್ ಪ್ರಸಾದ್ ಅಂದೇನೆ. ಐಟ್ಲ ಪಾಡುವರ ರೀಲ್ಸ್ ಪೂರ ದಾಲ ಬರ್ಪುಣ. ಸಿಂಪಲ್ ಬಾಯ್ ಬರ್ತೀರಾ? ಸಿಂಪಲ್ ಬಾಯ್ ಎಂತ? ಸಿಂಪಲ್ ಬಾಯ್ ಬಾಯ್ ಬರಿ ಬನ್ನಂಗನೆ ಬಾಯಿಗೆ. Bye bye simple bye, bye, good night simple bye, good night. ಬೊಕ್ಕ ಎಂಕ್ ಏರು ಕಡಪುಡುದಿನಿ? ಬೊಕ್ಕ ಎಂಕ್ ಏರು ಕಡಪುಡ್ನಿ? ಓಯೇ ಓ ಕಡಪುಡಿ ಏರಿರೆಗ್ ಈರತ್ತ ಇಜ್ಜಿ. ಯಾನ್ ಕಡಪುಡ್ದುಜಿ, ಯಾನ್ ಇಜ್ಜಿ ಇನ್ಸ್ಟಾಡ್. ಎಂಚಿನ ಪುದರ್ ಇತ್ತಂಡು? ರಿಕ್ವೆಸ್ಟ್ ಇಜ್ಜಿ ಇಜ್ಜಿ, ಯಾನ್ ಕಡಪುಡ್ದುಜಿ. ಯಾನ್ ರಿಕ್ವೆಸ್ಟ್ ಕಡ ಯಾನ್ ಇನ್ಸ್ಟಾಡ್ ಇಜ್ಜಿಡ ರಿಕ್ವೆಸ್ಟ್ ಒಡೆ ಕಡಪುಡು. ಯಾನ್ ಇನ್ಸ್ಟಾಡ್ ಇಜ್ಜಿ. ಉಂದೆನೇ ಒಂಜೆ ಯೂಟ್ಯೂಬ್ನೇ ಆಪುಜಿ ಹ್ಯಾಂಡಲ್ ಮಲ್ಪೆರೆ ಏನಾದ್ರು ಕುಡ ಇನ್ಸ್ಟಂಟ್ ಪತ್ತೊಂದು ಎಂಜಿನ ಮಲ್ಪುನು. ಸಿಂಪಲ್ ಬಾಯ್ ಮಲ್ತು ಪೋಯಿನಿ ಸೀದಾ. ಏನ ಸಿಂಪಲ್ ಸಿಂಪಲ್ ಅವರೇ ತೂಡಿತ್ತೆ ತೂಲೆ ತೂಲೆ ಅಂಚೆ ಎನ್ನ ಪುದರ್ದಕುಲು ಮಸ್ತ್ ಜನ ಉಪ್ಪು ರೈಟ್. ಯಾನ್ ಇಜ್ಜಿ, ಯಾನ್ ಕಡಪುಜಿ, ಯಾನ್ ಎರೆಗ್ಲ ಕಡಪುಜಿ, ರಿಕ್ವೆಸ್ಟ್ ಕಡಪುಜಿ. ಯಾನ್ ಇಜ್ಜೆರ್ಲ ಇಜ್ಜೆ ಇಟ್ಟು ಗೊತ್ತುಜ್ಜಿ. ತೂಡಿತ್ತೆ ತೂಲೆ ತೂಲೆ ಸರಿ ತೂಲೆ ಏನು. ಸಿಂಪಲ್ ಪೋಯಿರೆ ಬತ್ತಿನ ಸೀದಾ ಪೋಯಿನಿ ಸಿಂಪಲ್ ದಾನೆ. ಅವು ಸಂಜೆ ಟೀಚರ್ನ ಅಂದೆ. ಓಕೆ ಓಕೆ, ಸಂಜೆ ಟೀಚರ್ ಉಲ್ಲೇರು. ತನುವು ಮನವು ಎಂದು ನಿಂದಾಗಿದೆ, ಆಸೆಯು ಎದೆಯ ತುಂಬ ತುಂಬಿ ಏನೋ ಉಲ್ಲಾಸ ಏನೋ ಸಂತೋಷ ಇದೇನೋ. ಥಂ ನಂ ಥಂ ನಂ ಎನ್ನಿ ಮನಸ್ಸು ಮಿಡಿಯುತ್ತಿದೆ, ಓ ಸೋತಿದೆ. ಕೈಯಲ್ಲಿ ಕುಣಿವ ಈ ಹೊನ್ನ ಬಳೆಯ ಗಲ್ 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 ತಾಳಕ್ಕೆ ಎನ್ನೆದೆಯ ವೀಣೆ ತನ್ನಂತೆ ತಾನೆ ತಂ ನಂ ತಂ ನಂ ಎಂದಿದೆ. ತಾನಿ ತಂದಾನೋ. ಜಗಮರಿಸೋ ಅನುಸರಿಸೋ ಹೊಸತನದ ಸ್ನೇಹಿತೆ. ನೀ ಜೊತೆಗಿರಲು ಹೃದಯಗಳು ಹಾಡಿದೆ. ನ ಸಮಯ ಪ್ರತಿ ಸನಿಹ ಪದಗಳ ಸಾಲು ಸಾಲು ಕವನವಾಗಿದೆ. ಯೂಟ್ಯೂಬ್ ಶಾರ್ಟ್ ಅಪ್ಲೋಡ್ ಆವೊಂದುಂಡು ಅಂದೆ. ಓಕೆ ಓಕೆ, ಪಾಡ್ದಾರತ್ತೆ ತುಪ್ಪೆ ಯಾನ್ ಎಂಕ್ ದಾದ ಗೊತ್ತುಂಡು ಇಂಚ ಈರ್ನ ಒಂದೆಟ್ ನಾಡಿ ಪೆಟ್ಟಿಗೆ ನಿಕಲ ಏರ್ನಲ ಬರ್ಪಿನ ಇಜ್ಜಿ ಚಾನಲ್ ಬಾರಿ ಬಂಗ. ಈರ್ ಕಮೆಂಟ್ ಪಾಡ್ನ ಒಂಜಿ ಅವ್ಲು ತೂವೊಲಿ ನಿಕಲ ಚಾನಲ್ ಇತ್ತೆ ಈರ್ ದುಂಬುದೆ ಒಯ್ಕ್ ಕಮೆಂಟ್ ಪಾಡ್ದಾರ ಅಂದ್ ಗೊತ್ತುಜ್ಜಿ ಮಾರ್ರೆ ಅಂಚ ಆತುಂಡು. ಇರೆ ಪುರ್ಸೊತಿತ್ತ್ಂಡ ಒಂಜಿ ಎನ್ನ ಒಯ್ಕಾಂಡ ಒಂಜಿ ಕಮೆಂಟ್ ಪಾಡ್ದ್ ಪೋಲೆ ವೀಡಿಯೋಗ್ ಅಪಗ ತೂವೆರೆ ಆಪುಂಡು. ಇಜ್ಜಿಂಡ ದುಂಬುದ ಇಜ್ಜಿಂಡ ನಾಡುಡು ಯಾನ್ ಒಯ್ಟ್ ಪ್ರಸಾದನೆ ಕಮೆಂಟ್ ಪಾಡ್ದೆರ್ ಈರ್ ಒಯ್ಕ್ ದುಂಬುದೆ ಕಮೆಂಟ್ ಪಾಡ್ದಾರೆ ಎನ್ನ ವೀಡಿಯೋ ಪನ್ಲೆಗೆ ಓ ಅಲ್ಲ ವೀಡಿಯೋ ತೂತಾರೆ ಈರ್. ಈ ವೀಡಿಯೋ ಶಾರ್ಟ್ ಆಪುಜಿ ಎನ್ನ ಕಮೆಂಟ್ ತೋಜೊಡು. ವೀಡಿಯೋ ತೂತುಂಡ ಐಕ್ ಗೊತ್ ಓಯ್ ಕಾಣುತ್ತದೆ ಐಕ್ ಬೆಲ್ ಐಕನ್ ತೂ ಬೆಲ್ ಐಕನ್ ಪೂರೆಕ್ಲ ಒತ್ತುದು ಬರ್ಪೆ ಪೂರ ಎರೆಗ್ ಪೂರ ಒಂದು ಮಲ್ತಿತ್ತುಲ್ಲ ಅಕಲೆ ಪೂರ ಬೆಲ್ ಐಕನ್ ಒತ್ತುದು ಬರ್ಪೆ. ಬೆಲ್ ಐಕನ್ ಒಂಜಿಲ ಬುಡ್ಪುಜಿ ಸಾರ ಸಾರ ನೋಟಿಫಿಕೇಶನ್ ಬರ್ಪುಂಡು ಮೂಲು ಗೊತ್ತುಂಡೆ ಅವೇ ಜಿಂಜಿದ್ ಪೋತುಂಡು. ಅಪಗ ನೋಟಿಫಿಕೇಶನ್ ಬರ್ಪುಂಡು ನೋಟಿಫಿಕೇಶನ್ ಬರ್ಪುಂಡು ಆಂಡ ಮಸ್ತ್ ಬರ್ಪುಂಡು ಎಂಕ್ ನೋಟಿಫಿಕೇಶನ್ ಒಂಜತ್ತಲ ಇತ್ತು ಬರೋಂದೇ ಉಪ್ಪುಂಡು ಬರೋಂದೇ ಉಪ್ಪುಂಡು. ಯಾನೊಂಜಿ ಶಾರ್ಟ್ಸ್ ಪಾಡ್ದೆ ಒಂದು ಫುಡ್ಸ್ ಥೆರಪಿದ ಪಾಡ್ದೆ ಪಲ್ಸ್ ಒಂದೆತ್ತ ಗೊತ್ತಾಣೆ ಫುಡ್ ಥೆರಪಿ ಪಂಡ ನಮ್ಮ ಕಾರ್ದ ಪೂರ ಮಿಷನ್ ದೀದ ಐಟ್ ಒಂದು ಮಲ್ಪುನ ಅವು ತೂಲೆ. ಬೊಟ್ಟುಡು ಗಂಟೆ ಒರಾನೆ ಬೊಟ್ಟೆರೆ ಆಪಿನಿ ಒರಾನೆ ಬೊಟ್ಟು ಟಂಗ್ ಅಂದ್ ಬೊಟ್ಟು ಬೈದವು ಟೈ ಆತುಂಡು. ಕುಡೋರ ಬೊಟ್ಟು ನಾವು ಗಂಟೆ ಆಪುಂಡು ಡಿಸೇಬಲ್ ಆಪುಂಡು. ಗುಡಿಗಂಟೆಯು ಮೊಳಗುವ ವೇಳೆ ಗಂಟೆಯು ಮೊಳಗುತ್ತಿದೆ. ನನ್ನ ದೇವಿಯ ಪೂಜೆಗೆ ನಾ ಬರಲು ನನ ನನ ನನ. ಅವಳ ಒಲವೆನಗೆ ಅವಳ ಮೊಗಸಿರಿಗೆ ಅಂದದ ಬಿಂದಿಗೆ ಅವಳೊಂದು ಅಮೃತ ಬಿಂದು ಬರಿ ಬಿಂಕಾನೆ ಅವಳ ಒಡವೆ. ಅವಳ ಒಲವೆನಗೆ ಅವಳ ಮೊಗಸಿರಿಗೆ ಅಂದದ ಬಿಂದಿಗೆ. Siri is live. ಒಂದೇ ಒಂದು ಆಸೆಯು ನಿನ್ನ ತೋಳಲಿ ಬಳಸಲು, ಒಂದೇ ಒಂದು ಬಯಕೆಯು ಲಾ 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 ಲಾ. ಹ್ಮ್ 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 ನಾನು ಎದೆಗಂ. ಹ್ಮ್. ಪಡ್ಪಾಯಿ ಗಂಗೇಡು ಪೇರುದೋ ಕುಳಿ, ಮುಡಾಯಿ ಬಾನಡು ಸಾರ ರಂಗೋಲಿ. ಪಡ್ಡಾಯಿ ಗಂಗೇಡು ಪೇರುದೋ ಕುಳಿ, ಮುಡಾಯಿ ಬಾನಡು ಸಾರ ರಂಗೋಲಿ. ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ, ಶಿವನಿಗೂ ಗಿರಿಜಗು ದೇವಾಲಯ, ನವವಧು ವರರಿಗೆ ಪ್ರೇಮಾಲಯ. ಓಹೋ ಹಿಮಾಲಯ, ಓಹೋ ಹಿಮಾಲಯ, ಶಿವನಿಗೂ ಗಿರಿಜಗು ದೇವಾಲಯ, ನವವಧು ವರರಿಗೆ ಪ್ರೇಮಾಲಯ. ಆಲಯ ಮೃಗಾಲಯ ಬಾನಾಡಿಗಳ ನಿಲಯ, ಆಲಯ ಮೃಗಾಲಯ ಬಾನಾಡಿಗಳ ನಿಲಯ. ಯಾರಿವಳು ಯಾರಿವಳು ಸೂಜಿ ಮನೆ ಕಣ್ಣವಳು, ರಾಮನಲ್ಲಿ ತೋಟದಲ್ಲಿ ಗಮ್ಮನೆಂದು ಅರ. ಶ್ರೀಗಂಧದ ಬೊಂಬೆ ಇವಳಿಗೆ ಒಡವೆಯೋ, ಬಂಗಾರದ ಹೆಣ್ಣು ಇವಳಿಗೆ ತಾರೆಗೆ, ಈ ತಾರೆಗೆ, ಈ ತಾರೆಗೆ ಮಿನುಗು ದೀಪವು, ಈ ಬೆಳಕಿಗೆ ಬಿರುಸು ಬಾಣವು, ಅಲ್ಲೆದು ಏನಿದು ಏನು ಮೋಜಿದು, ಏನಿದೇನು ಮೋಜಿದು. ಲಾ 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 ಲಾ.